ರಾಜರೇ ಇರ್ನ ಮಾಮ ಲುಂಗಿ ಕಟ್ಟೊಂದು ಬಲಸೊಂದುಲ್ಲೇರ್. ಮಾಮನ್ ತೂಪುನೆ. ಅಂದ್ ಮಾಮ ಮರ್ಮ ಆಗಿತ್ತೆ ಬಲಸು ಇರ್ತಲಿ ಕಾರ್ ಬುರ್ಲು ದಡನ. ಎಸ್, I love you ಬನ್ನಿ. ಒಂದು ಹೆಡ್ ಅರ್ಧನಾರು, ಒಂದು ಅರ್ ಎಡ್ತಿರ್ತದಾರು ಅತೆ ಅರ್ಧನಾರು. Hello buds family, guys, good evening. ಮಾತಾಡಕ್ಲ ಇಂಥ ವ್ಲಾಗ್ ದಾದ ಪಂಡ ಒಂಚೂರು ಪಿದೇ ಪೋರಣಿ. ಇನಿ ಒಂಜಿ ಆಫ್ಟರ್ ಲಾಂಗ್ ಟೈಮ್ ದಾದ ಅನ್ಪಿರ ಒಂಜಿ ಫಂಕ್ಷನ್ಗೆ ಪೋವೊಂದುಲ್ಲ. ನಮ್ಮ ಚಿಕ್ಕಮ್ಮನೆ ಇಲ್ಲದ ಒಂಜಿ ಫಂಕ್ಷನ್ಗೆ ಪೋವೊಂದುಲ್ಲ. ಮಸ್ತ್ ಸಮಯದ ಬೊಕ್ಕಂದೆ ಪನೋಲಿ, ಒಂಜಿ ಫಂಕ್ಷನ್ಗ್ಲ ಪೋತುಜಿ ಯಾನ್. ಅಂಚ ಅಂಚನೆ ಎನ್ನ ಬರ್ತ್ಡೇಗೆ ಲಾಸ್ಟ್ ದ ವೀಡಿಯೋಡು ಮಸ್ತ್ ಜನ ಮಸ್ತ್ ಕಮೆಂಟ್ ಪಾಡ್ದಾರ್, ವಿಶ್ ಮಂದಾರ್. ಸೊ thank you ಮಾತಿರೆಗ್ಲ. ಏರ್ ಮಾತು ವಿಶ್ ಮಂದಾರ್, ಸೊ ಮಸ್ತ್ thanks ನಿಕ್ಲೆಗ್. ನಿಕಲ್ನ ಆಶೀರ್ವಾದ ಇಂಚನೆ ಒಪ್ಪಾಡ್ ನಮ್ಮ ಮಿತ್. ಇದು ಸಾನ್ ಬಾಬಲ ಪಿತ್ತಿತ್ತು ಗೊಬ್ಬೊಂದುಲ್ಲೇರ್. ತೂಕ, ನಮ್ಮ ಏನಿತ್ತು ಒಂಜಿ ರೂಟೀನ್ ಸ್ಟಾರ್ಟ್ ಮನ್ಪುಗ. ಈ ನಮ್ಮ ಮಾಮ್ಸ್ ಕಿಚನ್ ಒಂಜಿ ಮರ್ದು ಮನ್ಪರೆಂಡು. ಅಂಚನೆ ಮಾತ ಸೀಡ್ಸ್ ಎಲ್ಲ ಮುಲ್ ನುಂಗರೆ ಪಾಡ್ದೇರ್. ತೂ ಒಂದು ಪರ್ ಪೂರ ಸೀಡ್ಸ್ ಲೆನ್ ಪೂರ ಮುಲ್ ನುಂಗರೆ ಪಾಡ್ದಂಡು. ರಾಗಿ ಸರಿ ಮಾತ ದಾಲ ಇಜ್ಜಿ, ರಾಗಿ ಸರಿ ಪೂರ ಖಾಲಿ ಆತಂಡ್. ಅಂಚನೆ ಸಿರ್ಲಾಕ್ ಆಲ್ರೆಡಿ ರೆಡಿ ಆಂಡ್. ಅಂಚನೆ ನನ್ನ ನ್ಯೂಟ್ರಿ ಮಿಕ್ಸ್ ಪೂರ ರೆಡಿ ಆರಂಡು. ಪೂರೆನ್ಲ ಮೂಲು ಪಾಡ್ದಂಡು, ನುಂಗರೆ ಪಾಡ್ದಂಡು. ದೊಂಬಂತೂ ಭಯಂಕರ ಉಂಡು. ಕಾಂಡೆ ಪಂಡ ಮಧ್ಯಾಹ್ನ ಮಧ್ಯಾಹ್ನದ ಪೊರ್ತುಗು ಫುಲ್ ನುಂಗುದು ಪೂರ ಆಪುಂಡು. ಸೊ ಆ ನಮನೆ ಉಂಡು ದೊಂಬು. ಅಂಚ ತುಕ ನಾನು ತಿರ್ತು ಪೋಯಿ ಸಾನ್ವಿ ಜಸ್ಟ್ ಲಕಿನ್ ಮಾತ್ರ. ತುಕ ಹಾರ್ಡ್ ಅಂತ ಪಾತಿರ್ ಬರ್ಕ. ಗೆಸ್ಟ್ ಎಂಗಲ ಸಾನ್ ಬಾಬಾ ಕಾಂಡೆ ಕಾಂಡೆ ಲಕ್ಕದ್ದು ಕುಲ್ದಿರ್. ನಲ್ಲ ದಾಲ ತಿಂತು ಜೇರು. ಗುಡ್ ಮಾರ್ನಿಂಗ್, ಗುಡ್ ಮಾರ್ನಿಂಗ್ ಸನ, ಸನ, ಗುಡ್ ಮಾರ್ನಿಂಗ್. ಏ ಅಂಚಿದ ತಿರ್ಗುನು, ಅಂಚಿದ ತಿರ್ಗುನು, ಈರಂಚಿ ತಿರ್ಗಿ ಎರಡು ನಿಂಚಿದ್ ಬರ್ಬೈ. ಕಳ್ಳಿ, ಗುಡ್ ಮಾರ್ನಿಂಗ್, ಗುಡ್ ಮಾರ್ನಿಂಗ್ ಕಳ್ಳಿ. ದೂರ ಪೋಡು. ಯಾ ಪಾಪುಜಿ, ಯಾ ಪಾಪುಜಿ, ಇದು ದಾದ ಅನ್ಪಾರು? ಹಾ, ಅಂಚೆ ಜವಾಬಾರೆ. ಗುಡ್ ಮಾರ್ನಿಂಗ್ ಬನ್ನಿ ನಮ್ಮ ಗೈಸ್ ನಕ್ಲೆ. ಗುಡ್ ಮಾರ್ನಿಂಗ್. ಏ ತುಲೆ ತುಲೆ ನೋಕೊಂತಲೆ. ಕೂಕು ಕೂಕು. ರೀಲ್ ಬತ್ತುಂಡಿಯೋ? ರೀಲ್ ರೀಲ್ ಗೈಸ್ ತುಲೆ, ಹೆಂಗಲ್ಲ ಆಶಾಂಟಿಗೆ ಹೆಲ್ಪರ್ ಉಲ್ಲೇರು ಮೂಲು. ಒಂದು ಹೆಡ್ ಅರ್ಧನಾರು, ಒಂದು ಅರ್ ಎಡ್ತಿರ್ತದಾರು ಅತೆ ಅರ್ಧನಾರು. ತುಲೆ, ಒಂಜಿ ಬಾಲ್ದಿಲ್ಲ, ಒಂಜಿ ಸೋಪ್ ಲುಂಡು ಕೈಟ್. ಏತ್ ಕುಂಟು ಕೊಡ್ತೀರಿ ಇರೆಗ್? ಅರ್ಧಾರೆ ರಡ್ಡ ದಾದ ಕೊಡ್ತೀರಿ? ಹೌದಾ? ಅದೇ ಕುಂಟು ಅಂದ್ ಅವು ಇರ ಅರ್ಧಂದ ಅದೇ. ಅವು ಯಾರು ನಂಗಿ? ಅವು ಯಾರು ನಂಗಿ? ಎಂಚ ಅರ್ಧ ತೋಜಲ್ಲ ನಮ್ಮ ಗೈಸ್ ನಕ್ಲಿಗೆ. ಇಂಜ ಕಾಲಿ ತೋಪುನ್ ಮಾತ್ರ. ಒಂದು ತೋಪುಗ್ ಸಾಬು ಪಾಡ್ತಿಕ್ಕಾರನಾ? ಹಾ, ಎಲ್ಲ ಸಾಬು ಬೂರುಂಡು. ಏ ಸರಿ ಅರ್ದಿಲ್ಲ ಎಂಚಿನಿ. ಆಶಾಟಿ ಟ್ರೈನಿಂಗ್ ಕೊಡ್ತಿದ್ದಾರಲ್ಲ ಈಗ, ಕೊಡ್ತಾರ. ಹಾ, ಎಂಚ ಅರ್ಧನು? ಹಾ, ಅಂಚ ಬೊಕ್ಕ ಬೊಕ್ಕ ಎಂಚ ಇರು ಕುಂಟ ಅರ್ಧನ ಸಾಬೂನ್ ಅರ್ಧನ? ಹಾ, ಸಾಬೂನ್ ದಿಲ್ಲ, ಇದು ಕುಂಟ ಅರ್ಧಲಿ. ಹಾ, ಅಂಚ ಬೊಕ್ಕ. ಅಬ್ಬಾ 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 ಅಬ್ಬಾ, ಬಾರಿ ಸೋಕಂಡು, ಬಾರಿ ಸೋಕಂಡು. ಅಬ್ಬಾ ಅಬ್ಬಾ. ಅಲ್ಲಿ ಹಾ, ಎಂಚ? ಹಾ, ಬೊಕ್ಕ ಸಾಬೂನ್ ಪಾಟ್ರನಾ? ಇದು ಅನ್ಪುನು. ಅಯ್ಯಯ್ಯ, ಸಾಬೂನ್ ಲಾಗಿಂಡು, ಸಾಬೂನ್ ಲಾಗಿ, ಸಾಬೂನ್ ಲಾಗಿನೆ ಟಾಪು ಜಪ್ಪ. ಮತ್ತೆ ತೋಪ್ ಶೋಕ್ ಆಪುಣ ಅದು ಸಾನ ನಿಕಲ್ಲ ಕುಂಟಿತ್ತಂಡ ಕೊರ್ಲೆ ಬನ್ನಿ ಗೈಸ್ನ ಕಲ್ಡ. ನಿಕಲ್ಲ ಕುಂಟಿತ್ತಂಡ ಕೊರ್ಲೆ ಬನ್ನಿ ಸನ ಅಂದ್ ಅತ್. ನಿಕಲ್ಲ ಕುಂಟಿತ್ತಂಡ ಕೊರ್ರೆ ಬನ್ನಿ. ಹಾ, ಅರ್ಧಾರೆ ಅನ್ ಅರ್ಧ ಬನ್ನಿ. ಹಾ, ಹೌದು ಜೈ. ಇದು ಏತ್ಕುಂಟ ಅರ್ಧ ಅಂಡಿರ್ನ, ಏತ್ಕುಂಟ ಅರ್ಧ ಅಂಡ್ ರಡ್ಡು ಉಂಡು. ಒಂಜಿ ಉಪ್ಪುನ ಐತಲೆ, ಒಂಜಿ ಉಪ್ಪುನು ಆಜಿಡ್ಲೆ ಪೋಲೆ. ಕುಂಟ ಆಜಿಡ್ಲೆ. ಎಂಚ ಆಜಿಡ್ನು ಆಶಾಂಟಿ? ಎಂಚ ಆಜಿಡ್ನು ಕುಂಟು? ಹಾ, ಲುಂಬೋಡತೆ ವೇನು? ಲುಂಬೋಡತೆ. ಹಾ ಹಾ, ಪದ್ಯ ಬನ್ನಿ ಕೊಂಜಿ. ಲಿಲ್ಲಿ ಲಿಲ್ಲಿ ಪದ್ಯ ಅನ್ನಿ, ಲಿಲ್ಲಿ ಪದ್ಯ. ಬಾ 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 ಬಾ, ಅಬ್ಬಾ ಅಬ್ಬಾ ಅಬ್ಬಾ. ಗೈಸ್, ಇತ್ತೆಂಕುಲು ಚಿಕ್ಕಪ್ಪನ ಇಲ್ಲ ಆಪಿದಾಡಿಯ. ಅವಳು ಸತ್ಯನಾರಾಯಣ ಪೂಜೆ ಏನಿ. ಅಂಚ ಅದು ಯಾನ್ ರಾಜರ್ ಸಾನ್ವಿತ್ತು ಮೂಜನ ಪೋಪಿನಿ. ರಾಜರ್ ಬೈಜ್ಯರ್ ಕುಜಲ್ ಕಟ್ಟಿಂಗ್ ಬೊಕ್ಕ ಗಡ್ಡ ಟ್ರಿಮ್ ಮಲ್ಪ ಬಂದು ಪೋತಿನಾರ್. ಮಲ್ಲ ಬೈಜ್ಯರ್ ಗಂಟೆ 12:45 and. So already late and. ಎಂಗಲ್ನ ಸಾನ್ ಬಾಬಲ ತುಲೆಪಿದಾರ್ದು ಕುಲ್ದೇರ್. ಸನ್ವಿ, ಹಾಯ್ ಮನ್ಪ್ಲೆ ಸನ್ವಿ. ಅಂದ್ ಲೇಟ್ ಆಂಡ್. ಪಪ್ಪ ಒಲ್ಲೇರು? ಶಾನ್ನ ಪಪ್ಪ ಒಲ್ಲೇರು ಅಂದ್ರೆ ಬುಲ್ತಾರಾ? ದಾಗ್ ಬುಲ್ತೀನಿ? ಹಾ, ದಾಗ್ ಬುಲ್ತೀನಿ ಸಣ್ಣ? Rickshaw ಬರ್ತಾರಾ? ಹೋಗ್ ಬರ್ತೀನಿ. ನಮ್ಮಿಂತ ದೂರ ಬಿದ್ದಾಡ್ದೀನಿ. ನಮ್ಮ ರಿಕ್ಷಾ ಪೋಯ್ ನಮ್ಮೈತೆ ದೂರ ಬಿದ್ದಾಡ್ದೀನಿ. ಇರೇ ಕೊಂಜೆ ಜಾರ್ ಬಂಡಿ ದನಿ ಅತ್ತೆ ಅತ್ತೆ ಅಂದೆ ಪಪ್ಪ ಕೊಂಚ phone on planet. ಹಾಂ ಕೇಳ ಪಪ್ಪಡ ಒಲ್ಲರ್ ಕೇಳಿ ಬೇಗ ಬಲ್ಲೆ ಲೇಟ್ ನೆರ್ಪೇರಾ ಅಲ್ಲಲ್ಲ ಹಾರ್ ಬೇಡ ತೂಲೆ ಇಂಚೇನೆ ನಮ್ಮ ಪೊಂಜಾಕುಲೆ ನಂಜಿ ಏತ್ ಪೊರ್ಲು ಮಂತ ಬಿದಾಡ್ ಪಾಂಡಲ ಕ್ಲಿಪ್ ಬೊಡ್ಚಿ ಹೇರ್ ಬ್ಯಾಂಡ್ ಬೊಡ್ಚಿ ದಾಲ ಬೊಡ್ಚಿ ದೆತ್ತಿದ್ದಕ್ಕು ಯಾರು ಸಾನ್ ಮಿಲ್ಲ ಅಂಚಿನಿ ಅನೊಂಜಿ ನಾಲ್ ಸತಿ ಆಂಡ್ ಅವೆನ್ ದೀದ್ ಮೆಲ್ಲ ದೀಪಿನಿ ಆಂಡಲ ಗೊತ್ತಾಪುಂಡು ದೆತ್ತು ದೆತ್ತಕ್ಕು ಯಾರು ನಿಕಲ್ನ ಜೋಕುಲು ಅಂಚಿನ ಮಲ್ಪು ಎರಡು ಪೊಣ್ಣು ಜೋಕುಲು ಕಮೆಂಟ್ ಬಾಕ್ಸ್ ಪಾಡ್ಲೆ. ಸೊ ನಾನೈತೆ ಸೀದಾ ನಮ್ಮ ಚಿಕ್ಕಪ್ಪನಿಲ್ಲ ಪೋಕ ಫುಲ್ ಪಪ್ಪನ ಫ್ಯಾಮಿಲಿ ದಕುಲು ಅವಳು ತೋಚ್ಪಾವೆ ನಿಕ್ಲೆಗ್ ಹಾಕ್ಲೇನೆ ಪೋಯ್. ಗೈಸ್ ಫೈನಲಿ ರಾಜರ್ ಬತ್ತೀರ ತುಲೆ. ಲೇಟ್ ಆಂಡ್ ಕಾತು ಕಾತು ಸೋತು ಪೋಯ್ uncle. Late and late land ಮಗಲ್ ಕುಲಿಯೋಲು. ಸರಿ ಗೈಸ್ ಪೋಯ್ ನಮ್ಮ ಸೀದಾ ಅಡಿ ಪೋಯ್ ಹೋಯ್ತು ರಾಜರ. ವಿಶೇಷ ಕರುಡ ಪಿள்ಳೆಂಗಲ್ ನಂದಿನ ಮಾಡಿ ಕರುಡ್ಲಿ ಬಾರಿ ಪೊರ್ಲ ಆತಿರ್ ಪಚ್ಚ ಸೀರೆ ಗೊತ್ತ ಶೈನ್ ಇಲ್ಲಿ ಇರ್ತಲಿ ಪೂರ ಅಲ್ಲಿ ಪೂರ ಪಟ್ಟಂಗ ಹಾಕೊಂಡು ಇಲ್ಲಿ ಪೂರಾ ಬಿಸಿ ಪೂರಾ ಬಿಸಿ ಧನುಷರ್ ಇಲ್ಲಿ. ಕನ್ನಿ ಕನ್ನಿ ಅಜ್ಜನ ಗಡ್ಡೆ ಕನ್ನಿ ಪುಲ್ಲಿ ಹಾರೆ ಪೊಡಿಗೆ ಗಾಳಿ ಗಾಳಿ ಪಾಡುವೆರು ಬೇಸಲೆ ಒಣಸ ಪುಲ್ಯ ಚಿಕ್ಕಪಲ್ಲ ಚಿಕ್ಕಮಲ್ಲ ಉಳ್ಳೆ ಇರ್ತಿಲ್ಲ ಕುಲ್ದೇರು ಒಣಸ ಶನ್ ಬಾಬಾ ಅಮ್ಮನ್ ಪರಿ ಇರ್ಲ ಅಮ್ಮ ಬರ್ತಿರ್ತೀವಿ ಈರ್ನ ಮರ್ಮ ಏನ ಗೊತ್ತುಂಡ ತೀರೆಗ್ ಆರ್ನೇ ಪಲ್ಲ ಲೇಟಿ ಆ ಕೇನ್ನತಿ ಫೋನ್ ಡಿರೆಗ್ ಪಶುತಂಗಿ ಪಾಡ್ದೆ ತೂ ತೋಜುಣ. ರಾಜರ್ನ ಮಾಮು ಲುಂಗಿ ಕಟ್ಟೊಂದು ಬಲಸೊಂದುಲ್ಲೇರ್ ರಾಜರ ಇರ್ನ ಮಾಮು ಲುಂಗಿ ಕಟ್ಟೊಂದು ಬಲಸೊಂದುಲ್ಲೇರ್ ಅಂದ್ ಮಾಮ ಮರ್ಮ ಆಗಿತ್ತೆ ಬಲಸು ಇರ್ತಲಿ ಅದೇ ಲುಂಗಿ ಬರ ಪಾಡ್ದು ಬಾರಿ ಪರ್ಲಾತೀರ್ ಮಾಮುಗೇನು ಜಿಯ ಆರ್ ಫುಲ್ ಬಿಸಿ ಇಲ್ಲೇ ಬಲಸು ನೆಟ್ಟಿ ದೀಪ ಆತೀರ್. ಟ್ರಿಕ್ಸ್ ಉಂಟು ಗೊತ್ತಾ? ಅಲೆ ಆತೀರ್. ಅರೆ ಅಂದಾಜು ಕುಸಲ. ಕುಸಾಲ್. ಅಲ್ಲೇ. ಯಾ. ಸಾನುಗು ಅವಳೊಂಜಿ ಗೊಬ್ಬುನ ಗೂಡಿಗೆ ಅಜ್ಜರನ್ ಮಂಗೆ ಅಂದ್ ಎಕಡೆ ಮುಟ್ಟ ಅಜ್ಜರ್ ನಟ್ಟು ಫೋನ್ ಜಲ್ಲು ಇತ್ತಲೆ. Thank you ಬನ್ನಿ ಓಲೋ ಏಪ್ಪ. ಕೊರ್ಲ ಹೌದು ಕೊರಂದೆ ಬಿಡ್ಪು ಜೋಲಿ ನಾನು ಪೋಲೆ ಮೆಲ್ಲ ಪೋಲೆ ಅಲ್ಪ ಜೋಜು ಬೊಪ್ಪುಂಡು ಸಾನು ತಿರ್ತು ತಗೊಂಡ್ ಪೋಲೆ. ಹಾ ಅಂದ ಸೂಜಿ ಕೊಪ್ಪೇರು ಗೊಬ್ಬಲೆ ಗೊಬ್ಬಲೆ ವಾವ್ ಏತು ಶೋಕುಂಡಿಯಾ ಡಾಲಿ. ಎಕ್ಸರ್ಸೈಸ್ ಮಲ್ಪಲೆ ಎಂಚ ಬಂದು ಕೊಡ್ತೀನಮ್ಮ. ಕೈ ಮೇಲೆ ಕೈ ಮೇಲೆ ಕೈ ಮೇಲೆ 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 ಹಾ. ಕೈ ಮುಂದೆ. ಹೀಗೆ ಅಲೆ ಅಜ್ಜ ಮಂತೊಂದಿಲ್ಲ ಅಂಚನ ಮಲ್ಪಲೆ. ಹಾ, ಹಾ. ಕೈ ಕೆಳಗೆ. ಕೆಳಗೆ. ಕೈ ಹಿಂದೆ ಉಂಟಾ? ಕೈ ಹಿಂದೆ ಕೈ ಹಿಂದೆ ಹಾಕ್ಬಿಡು. ಹಾಕ್ಬಿಡು ಬಾಬು ಹಿಂದೆ ಹಾಕ್ಬಿಡು. ಕೈ ಹಿಂದೆ ಹಾಕ್ಬಿಡು. ಮುಂಚೆನೆ ಅದೇ. ಇಲ್ಲಗೆ ರೆಡ್ ಜನತ ಸ್ಟೈಲ್ ಒಂದುಂಟು ಕನ್ನಡಿದ ಎದುರ್ಬೋದು. ಏ ರೀಲ್ಸ್ ರಾಣಿ ರೀಲ್ಸ್ ರಾಣಿ ಸ್ಟೈಲ್ ಸ್ಟೈಲ್ ಮಲ್ಪುಂದ ಅದೇ. ಇರ್ದಾದ ಡ್ಯಾನ್ಸ್ ಅನ್ಪ್ಲಂಜಿ ಹೂವಾ ಚಟ್ಟಿ ಚಟ್ಟಿ ಅವು ಅದೇ ಹೂವೇ. ಅಕ್ಕ ಕೊರ್ಲೆ ಸಮನ್ವಿ ಅಕ್ಕ ಕೊರ್ಲೆ ಕರ್ಲೆ ಅಕ್ಕ ಕೊರ್ಲೆ. ಹಾ ಡ್ಯಾನ್ಸ್ ಮಾಡ್ಬಿಲೆ, ಡ್ಯಾನ್ಸ್ ಮಾಡ್ಬಿಲೆ. ಹೋಗಂದಿರ್ಕಲ್ಲಿ ತಾನ ಡ್ಯಾನ್ಸ್ ಅನ್ಪ್ಲೆ. ಅಕ್ಕ ನಟ್ಟು ಡ್ಯಾನ್ಸ್ ಅನ್ಪ್ಲೆ ಬಲೆ ಅಕ್ಕ ನಟ್ಟಿಗೆ ಅಕ್ಕ ಕೊರ್ಲಿ. I love you ಮಪ್ಲೆ, I love you, I love you, I love you ಮಬ್ಬು ಇರ್ತುಲೆ ಸಾಮಾನ್ಯ ಯಾರು ಸನ್ವಿ. I love you ಮಬ್ಲೆ. ಹಾ ಪೋಲೆ ಸಾಮಾನ್ಯ ಪೋಲೆ ಇರ್ಲ ಇದು I love you ಮಬ್ಬು. ಹಾ ಸಾನ್ವಿ I love you ಮಲ್ಪ್ಲೆ ಅಕ್ಕಗ, ಅಕ್ಕಗ I love you ಮಲ್ಪ್ಲೆ. Yeah video ಮಪ್ಪೆ I love you. ಐಟ್ ಅವೇನು ಕೊರ್ಲೆ ಅವು ಕೊರ್ಲೆ. ಹಾ ಅವೇನು ಕೊರ್ I love you ಬನ್ಲಿ. Car burlu ದಡ್ಡನ. S ಉಬ್ಬಿನಯ್ಯ ಸಾನು ಉಬ್ಬಿನಲ್ಲಿ ಪುಷ್ಕಂದ್ ಉಬ್ಬಿನ ದೊಡ್ಡ ತಿಳಿ ಎಂಚ ಉಬ್ಬಿನ ಪುಷ್ಕನ್ ಅದೇ ಪುಷ್ಕಂದ್ ಉಬ್ಬಿನ ದೊಡ್ಡ ತಿಳ್ಕರು. ಯಬ್ಬ ದೊಡ್ಡ ತೆಲ್ ತೆಲ್ ಚಕ್ಕರೆ ಅರ್ಪುಣಿ. ચાલ મલದೆ. 1 2 3. ಎಸ್ ಭಯ ಒಂಬತ್ತಂಡು ಇತ್ತ ನಮ್ಮ ಒಂಜಿ ಮುಲ್ಪದಿನ ಮುಟ್ಟದ ಟೆಂಪಲ್ಗೆ ಬಿದಾಡ್ದ ಈಶ್ವರ ಟೆಂಪಲ್ಗೆ. ಆ್ಯಕ್ಚುಲಿ ನೀ ಯುಗಾದಿ ನಮ್ಮ ಮಲ್ದಿಜ. ಸೊ ಇತ್ತೆ ಐಕೋಸ್ಕರ ಪಿದಾಡ್ದ ಒಂಜಿ ಟೆಂಪಲ್ಗೆ ಪೋದು ಕೈ ಮುಗಿದ್ ಬರ್ಕ ಅಂದ್ ಎಂಗಲ್ಲ ಸಾನ್ ಬಾಬಾ ತುಲೆ ಪಿದಾಡ್ದೇರು. ದಾದನ ಪೊಕ್ರಿ ಮನ್ಪಿರ್ ದಾದ ಪೊಕ್ರಿ ಅನ್ಪುನು. ದಾದ ಮುಳ್ತು ಕಾಂತೀನಿ, ಮುಳ್ಳು ಕಾಂತೀನಿ. ಓ ಬಾಬಾ ಕೃಷೆ ಓ ದಾದಾ ಅಪುನಿತ್ತೆ ಇದೇ ದೂರ ಬಿದ್ದಾಡ್ನಿ ಶ್ಯಾಮಿ ನಡೆ ಬಿದ್ದಾಡ್ನಿ. ಹಾಂ ರಿಕ್ಷಾಗೆ ವೇಟ್ ಮಂತೊಂದಿಲ್ಲ ತುಕ ರಿಕ್ಷಾ ಬತ್ತೀನಿ ಪೋಯಿ ರಡ್ಡು ಟೆಂಪಲ್ ಪೋಡು. ಒಂಜಿ ಕಾಳಿಕಾಂಬ ದೇವಸ್ಥಾನಗ್ಲ ಅಂಜನೆ ಈಶ್ವರ ದೇವಸ್ಥಾನಗ್ಲ ಒಂಜಿ ಕೈ ಮುಗಿದು ಬರ್ಕ ಬಂದು ಬೈದ ಪೊಡ್ತು. ಈ ವೆದರ್ಗ್ ಶೋಕಾಪಂ ಪೋರೆ ಅಂಚ ಪೊಯ್ ಪೊಯ್ ಸಣ್ಣ ಪೋಕ್ರಿ ತುಲಿ ರಿಕ್ಷಾ ಬಲೆ ಬಲೆ ಭಲೆ ನಮ್ಮ ಪೋಯ್ ನಮ್ಮ ಪೋಯ್ ಅಲ್ಲಿ ಕುಲ್ಲ ಅಲ್ಲಿ ಕುಲ್ಲ ಬಲೆ ಬೇಗ ಬರುತ್ತೆ ಎಲ್ಲ. ಗೈಸ್ ಎಂಗಲ್ ಪೋತ್ಪುರ ಬತ್ತ ಟೆಂಪಲ್ಗೆ ಎಂಗಲ್ಲ ಶಾನ್ ಬಾಬಾ ಬತ್ತದ್ಲ ಆಮನೊಂದು ಲೇರಿನಿ ಸಂಧ್ಯಾ ಆಟಿನ್ಲಾಡ್ ಸತ್ಯನಾರಾಯಣ ಪೂಜೆದ ಒಣಸ್ ಇತ್ತುಂಡು. ಸೊ ಮಸ್ತ್ ಒರೆದಿತ್ತು ನಂಚ ಅದು ಕೊರ್ದು ಕಡಪುಡ್ದೇರ್ ನಂಗೆ. ಸೊ ಇನಿ ಬೈಯಾಗ ನಮಕ್ ಟೆಂಪಲ್ ದನಿ ಮನಸ್ಸು ಅಂಚಾದಿತ್ತು. ಎಂಗಲ ಸಾನ್ ಬಾಬಾ ತುಲೆ ಆಮ್ ತಿನ್ನೊಂದುಲ್ಲೇರ್ ಶೋಕುಂಡೆ ಶಿಪ್ಪರ್ ಉಂಡೆ. ಶಿಪ್ಪರ್ ಬನ್ನಿ ನಮ್ಮ ಗೈಸ್ ನಕ್ಲಿ ಶಿಪ್ಪರ್ ಏ ಅಂಜಿರ್ದು ಮಾಷ ತೋಂದುಲ್ಲೇರ್ ಮಾಷ and the bear. ಸರಿ ಇನ್ನಿತ ವಿಡಿಯೋ ಇಷ್ಟ ಆದ ಪುಂದೆನ್ವೆ ಇಂಥ ವಿಡಿಯೋ ಇಷ್ಟ ಆದಿತ್ತಂದ್ರೆ like share subscribe ಮನ್ಪ್ಲೆ ಅಂಚನೆ ಕಮೆಂಟ್ ಮನ್ಪ್ಲೆ. ನೆಕ್ಸ್ಟ್ ಲಾಗಡ್ ತಿಕ್ಕಗ stay tune tata bye Sanvi tata bye ಮನ್ಪ್ಲೆ. S ಇನ್ನಿತ ನಮ್ಮ ಲಕ್ಕಿ ಕಮೆಂಟ್ ರೂಪ ಪಾರು ಮೇರ್ ಪಾಡ್ದಿರ್ ಸಣ್ಣ ಪಾತಿರಿಗೆ ನಾ ಕುಶಿಲ ಅಪ್ಪುನ್ ತೆಲ್ಕೆಲ್ಲ ಬರ್ಪುನ್ ಪಂದು. So thank you comment ಪಾಡ್ನೆಕ್. So thank you ಪನ್ನೆ ಸಾನ್ವಿ. ಆರ್ಲ ಬರೀಟೆ ಉಲ್ಲೇರು ಅಂಚ ಅದು ತೆಲ್ತೀರು ಅಂಚ ಪನ್ನಾಗ. ನಾನು ನೆಕ್ಸ್ಟ್ ಬ್ಲಾಗ್ ಯಾರನ್ನ ಲಕ್ಕಿ ಕಮೆಂಟ್ ಬರ್ಕೊಂಡು ತಕ್ಕ stay tune tata bye.